ನೇ ಪಚ್ಚು ಕೋಡದ ಸೂಪರ್ ಸ್ಟಾರ್ ರಾಜೇಶ್ ಫಿಲ್ಮ್ ಉನ್ನತ ಸೂಪರ್ ಇತ್ತಂದ್ಯಾ. ಅಂದ್ಯ, ಸೂಪರ್ ಇತ್ತು. ಎಂಕ್ ಮಸ್ತ್ ಇಷ್ಟ ಅಂದ್ಯ. ಅಂದ್ಯಾ, ಎಂಕೊಂಜ ಐಟ್ ದಾದ ಗೊತ್ತನ, ಲವ್ ಸೀನ್ ಅಂತ ಮಸ್ತ್ ಖುಷಿ ಅನ್. ಎಂಕ್ ಐಟ್ ಒಂಜಿ ಉಂಡತ, ಫೈಟಿಂಗ್ ಸೀನ್ ಉಂಡತ, ಮಸ್ತ್ ಇಷ್ಟ ಅಂದ್ಯ. ಅಂದ ಬೊಕ ಪನ್ನೆ ಮಾರ ಅಲ್ಲಿ ಲೆತ್ತೋವಲ್ಲ ನಾ ಲೆತ್ತೋ ಇಚ್ಚ. ನಾನು ಬರ್ಪೆ ಅರ್ಪೆ ಅಂದಲ್ ಬೊಕ ಲಾಸ್ಟ್ ಬರ್ಪುಜಿ ಪನ್ಪೇರು. ಯಾನ್ಲ ಪನ್ನೆ ಮಾರಲಿಗೆ ಬರ ಬೊರ್ಚಿ ಬೊರ್ಚಿಂದು ಯಾನ್ಲ ಪಚ್ಚುಲ ಮಾತ್ರ ಬೋಪುನಿ ಉಂಡ ಐಕ್ ಪಂಡಲ್ ಬೊರ್ಚಿ ಯಾನ್ ಬರ್ಪೆ ಅಂದ್ ಐಕೆ ಪಂಡೆ ಬಲ ಪಂಡೆ ಬೊಕ ಲೆತ್ತೋ ಹತ್ತೀನಿ ಬೊಕ ದಾದ ಅನ್ಪುಂಡು. ಅಣ್ಣ, ಎಂಜಾಯ್ ಆಂಡು ಮಾತ. ಎಂಜಾಯ್ ಆತುಂಡು. ಅಂಚ. ಅವು ಏನು ಮಾರ್ರೆ? ಅವು ಹಿತೇಶ್ ಆತ. ಓ, ಇತ್ತೀಚೆ ಮಾರ್ರೆ. ಅಂದು ಮಾರ ಏ. ಆ, ಬೊಕ ವಿಶೇಷವಾದ ಹಾ. ದಾನಿ? ಪರಡು ದಡಿಕುಲು. ಪಚ್ಚು ಬೊಕ ಸೌಖ್ಯನಾ? ಓಕೆ ಮಾರ್ರೆ. ಬೊಕ ವಿಶೇಷವಾದ ಅದ ಎಂಜಾಯ್ ಎಂಜಾಯ್ ಮಾಡ್ತಾರೆ. ಕೊಡೆ ಸೂಪರ್ ಸ್ಟಾರ್ ರಾಜೇಶ್ ಫಿಲ್ಮ್ ತೋರು. ಯಾನ್ ಆಚಂತ ಬಾರಿ ಮಲ್ಲ ಫ್ಯಾನ್ ಯಾ. ಎಂಚಿನ ಫ್ಯಾನ್ ಮಾರೆ ಇರು? ಒಂಜಿ ಆತ್ಮಲ್ಲ ರಾಜೇಶ್ ಇರು ಫ್ಯಾನ್ ಅಂಡ ಕೂಡ ಬೈದು ಮಾರೆ. ಒಂಜಿ ಅರ್ಜೆಂಟ್ ಬೇಲೆ ಗೊತ್ತುನದ. ಅಂದ ಅಂದ್ ಎಂಚಿನ ಬೇಲೆ ಅಂದ್ ಗೊತ್ತುಂಡು, ಅವೇ ಆತ ಪಬ್ಜಿ ಆತ. ಒಂದ್ ಇತ್ತೇನೆ ಒಂತೆ ಮರ್ಲಾತಾರ. ಅಣ್ಣ, full ಮರ್ಲಾಪ. ಅಂಚ ದಾಲೆ ಜವಾ. ಅಂದ ಅಂದ್ ಪನ್ಪೇರು ಪೂರ ಇಂಚಿನ ಪಬ್ಜಿ ಹೋಗ್ಪುನಿ ರಾತ್ರಿ 12 ಗಂಟೆ ಒಂಜಿ ಗಂಟೆ ಪಬ್ಜಿ ಹೋಗ್ಬೋದು. ಏ, ಅಂಚ ಪೂರ ದಾಲ ಆಪುಜಿ. ಐಟ್ ನಮ್ಮ ಕಲ್ಪುಡ ಇನ್ನ ಮಸ್ತುಂಡು ಮಸ್ತುಂಡು. ಎಂಚಿನ ಕಲ್ಪನೆ ಆಯ್ತು ಎಲ್ಲೊಂಜಿ ಪ್ರೋಗ್ರಾಮ್ ಸೂಪರ್ ಸ್ಟಾರ್ ಬರೋದಿಲ್ಲ ಇರಿಗೆ. ಏನ್ ಅಲಾವಡ್ ಎಂಕ್ ಪೋಡೆ ಒಂಜಿ ಸೆಲ್ಫಿ ದೆಪ್ಪೊಡೆ. ಏನ್ ಅಲಾವಡ್, ಆ ಜನಕುಲು ಸೇರೋಡ್ದು ನಮ್ಮ ಪೋದೊಂದು ಸೆಲ್ಫಿ ದೆತ್ತದು ಒಂಜಿ ರಡ್ಡು ಪಾತೆರ ಪಾತೆರೋಡಿ. ಅಂದಂದು ಬುಡುವೇರು ಸೆಲ್ಫಿ ತೆಪ್ಪರೆ ರಡ್ಡು ಜನ ಬಾಡಿ ಗಾರ್ಡ್ ಉಳ್ಳೇರು ಓಡಿ ತೆಪ್ಪಾರು ಸೆಲ್ಫಿ. ಆ ರಡ್ಡು ಜನ ಬಾಡಿ ಗಾರ್ಡ್ ಇಪ್ಪಾಡು ಕುಲ್ಲಾಡು ನಮಕ್ ದೆಪ್ಪನ ದೆಪ್ಪೊಡೆ ನಮ್ಮ ದೆಪ್ಪು ಎಲ್ಲ. ಊರುಡು ದುಂಬು ಪೋಡು ನಮ್ಮ. ಓಕೆ ಓಕೆ, ವಂಜನ ದೆಪ್ಪು ನಮ್ಮ ಹೋದು. ತೂಕ ತೂಕ ಎಲ್ಲ ತಪೋರ. ಹಾ, ಎಲ್ಲ ಎಲ್ಲ ಪೋ. ಪೋಯ್ ಟೈಮ್ ಟೈಮ್ ಡೌಡ್ ಎಲ್ಲ ವರ್ಮಾಂಟೆಗೆ ಬರ್ರಾಗಣ. ಓಕೆ ಓಕೆ, ಒನ್ ಮಂಟೆ ಬರ್ತಾರೆ. ನಮ್ಮ ಒಂಜಿ ಎಡ್ಮಾರೆ ಕೌಲೆ ಇಪ್ಪೊಡು. ಆ ಪೂರಕುಲ ಬರೋಡ್ದು ನಮ್ಮ ಬೋದು ಅಲ್ಪ ಉಂತೋಡು. ಅಂದ ಅಲ್ಪ ಮುಲ್ಪ ಮುಲ್ಪನೆ ಹೋದು ಉಂತುಗ. ಹಾ, ಉಂತುಗ ಉಂತುಗ ಮುಲ್ಪ ಉಂತು. ಒಂಜಿ ಸೆಲ್ಫಿ ಸರ್, ಒಂಜಿ ಸೆಲ್ಫಿ ಸರ್, ಸರ್ ಒಂಜಿ ಒಂಜಿ ಸೆಲ್ಫಿ ಸರ್, ಒಂಜಿ ಸೆಲ್ಫಿ ಸರ್, ಒಂಜಿ ಸೆಲ್ಫಿ ಸರ್. ಸರ್, ಯಾನ್ ಇರ್ನ ಬಾರಿ ಮಲ್ಲ ಫ್ಯಾನ್ ಸರ್. ಎಂಕ್ ಓಡೆ ಫೋನ್ ಮಸ್ತ್ ಫ್ಯಾನ್ ಉಲ್ಲೇರಿ. ಸರ್, ಯಾನ್ ಅಕ್ಲೇರ್ನ ಮಲ್ಲ ಫ್ಯಾನ್ ಸರ್. ಅಂಚಾಂಡ ಎಂಕ್ಗೋಸ್ಕರ ದಾಯ್ತ ಮಲ್ಪ ರೆಡಿ ಉಲ್ಲಾರಾ? ಯಾನ್ ರೆಡಿ ಉಲ್ಲ ಸರ್, ಇದಕ್ಕೋಸ್ಕರ ದಾಲ ಮಲ್ಪರ ರೆಡಿ ಉಲ್ಲ ಸರ್. Okay, good good. ಎಂಚ ಪಚ್ಚು, ನಮ್ಮ ಪಾತೇರ್ನಿ? ಅಂದು ಮಾರ ಈ ಭಯಂಕರ ಮಾರ. ನಮ್ಮ ಅಂಚೆನಾತ. ಓ ಪಾಟ್ಲೆ ಬೇ ಪಾಟ್ಲೆ ಈದತ್ತು ಮೋಡ್ತು ಇಲ್ಲ ಪೊಲ ಹಾಕ್ಲೆ ಅಲ್ಲಿ. ಅಲ್ಲೇ ಪಚ್ಚು, ಅವ್ಳು ಏರಿಗೆ ಹಾಕೊಂದುಲ್ಲಿರಿಯಾ? ಬಲೆ ಪೋಯ್ ತೂಕದ. ಪೋಯ್ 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 ಪೋಯ್. ಏ, ಸೂಪರ್ ಸ್ಟಾರ್ ರಾಜೇಶ್ ಹಾಕೊಂದುಲ್ಲಿರಿಯಾ, ಪೋಯ್ ಐತೈಸು ಪೋದು ಬುಡ್ಪಾವು. ಇದಾಗ ದಾದ ಅಂಡಿಯ ತೂ ಒಂದಿಲ್ಲಿ ಪೋಯ. ಪೆಟ್ಟುಗಂದು ಪಿದಣ್ಣಾಗ ಜನ ಲೆಕ್ಕ ಮಲ್ಪರಜ್ಜಿ ಪೂರ ತೌರ್ನೆ. ಆಯೆ ಮನಿಪುಜೆ ಈ ಆಂಡಲ ಕೇಂದು ಬಲ. ಓಕೆ, ಯಾನು ಕೇಂದ್ರ ಬರ್ಪೆ. ಪಾಡ್ ಪಾಡ್ಲಲ್ ಪಾಡಿಯ. ಸೂಪರ್ ಸ್ಟಾರ್ ದಾಯ ಹಾಕುಂದುಲರಿ. ಏರಾಯ್ ಸೂಪರ್ ಸ್ಟಾರ್ ಬಡ್ಡಿದ ಕಾಸು ಎತ್ತ ನಾಳಲ್ಲ ಕೊರ್ತಿಜ್ಜೆ. ಇನಿ ತಿಕ್ಕದೂರಿ ಮಸ್ತ್ ಇನಾಂಡ್ ಈ ಸತ್ಯ ಬಿಡ್ಪುಜಾನ್ ಪಾಡ್ಲಲ್. ಇಂದೇ ಲಾಸ್ಟ್ ನಾನು ನಿಕ್ಲೆ ಕಾಸು ಕೊಡ್ತೀರ ತುಲೆ ನಿಕ್ಲೆ ಪೂರ ಪೇಪರ್ ಪಾಡ್ಬೋ ನಿಕ್ಲೆ. ಓಯ್ ಬಲೆ ಬಲೆ, ಓಯ್ ಬಲೆ. ಬೆನ್ನೂರ ಲಕ್ಕಲ ಈ. ನಿಕ್ಲು ಆನಿ ಪಂಡಿತರತ ಅರ್ನ ಆತ್ಮಲ್ಲ ಫ್ಯಾನ್ ಬಂದು ಬಕದಾನ ಬೈಜಾರ್ ನಿಕ್ಲು. ಒರಿಯೇ 10 ಜನಕ್ಕೆ ಎಂಚ ಹಾಕ್ವೆರಿಂದ ಯಾನಾರ್ನ ಫಿಲ್ಮ್ ತೂತೆ ಆಂಡ 10 ಜನ ಸೇರ್ದು ಆ ಒರಿಯಾಗ ಎಂಚ ಹಾಕ್ವೆರಿಂದ ಅಂತ ಓದಿತ್ತು. ಅಯ್ಯೋ ದೇವಾ. ಹಾಯ್ ಗೈಸ್, ಇನಿತ್ತ ಈ ವಿಡಿಯೋ ನಿಕ್ಲೆಗ್ ಮಾತ್ರ ಇಷ್ಟ ಆನಂದಿನಂದಿಲ್ಲ. ಏರೇ ಪೂರ ಇಷ್ಟ ಆಂಡ ಲೈಕ್, ಕಮೆಂಟ್ ಬೊಕ್ಕ ಶೇರ್ ಮಲ್ಪಲೆ. ಹಾಂ, ಸಬ್ಸ್ಕ್ರೈಬ್ ಮಲ್ಪರ ಮಾತ್ರ ಮರಪೊಡ್ಚಿ. ಅಂಚೆನೆ ನಿಕ್ಲೆಗ್ ಏರೆಗ್ ಪೂರ ಸ್ಟೋರಿ ಬರಪ್ ಇಂಟ್ರೆಸ್ಟ್ ಉಂಡಾ ಅಕ್ಲೊಂಜಿ ಎಲ್ಯ ಕಾಮಿಡಿ ಸ್ಟೋರಿ ಮಲ್ಪಲೆ, ಈ ವಾಟ್ಸಪ್ ನಂಬರ್ಗೆ ಸೆಂಡ್ ಮಲ್ಪಲೆ. ಏರ್ ಸ್ಟೋರಿ ಬರೆಯರ ಅಕ್ಲನ ಫೋಟೋ ಬೊಕ್ಕ ಪುದರ್ ಕ್ಲಿಯರ್ ಆದ್ ಸೆಂಡ್ ಮಲ್ಪಲೆ. ನೆಕ್ಸ್ಟ್ ಎಪಿಸೋಡ್ ಅಪ್ಲೋಡ್ ಆಪುನ ವೀಡಿಯೋಡು ನಿಖಿಲ್ ಕಡಪುರ್ದನೆ ಸ್ಟೋರಿ ಆದಿಪ್ಪರೆ. ನೆಕ್ಸ್ಟ್ ಎಪಿಸೋಡ್ ಆಯ್ನತ್ ಬೇಗ ಬರ್ಪುಂಡು. ಆತ್ನೆಟ್ಟ ಮಾತೆರೆಗ್ಲ take care and bye bye.